ತುಳುನಾಡದ ಅಮರಬೊಳ್ಳಿಲೆಗ್ ಪುಟ್ಟು ಪರ್ಬದ ಮೋಕೆದೆ ಎಡ್ಡೆಪ್ಪುಲು ಇನ್ನಿ ಅನ್ವಿತ್ಮಕ ಅಂಚಿತ್ ತನ್ನ 11ನೇ ವರ್ಷದ ಪುಟ್ಟು ಪರ್ಬನ ಆಚರಣೆ ಮಲ್ತೊಂದಿತ್ತದು ಈ ಜೋಕ್ಲೆಗ್ ಅಕಲ್ನ ಕುಟುಂಬದಕಲ್ ಎಡ್ಡೆಪ್ಪುನು ಬಯಕದಿರು ಅಂಚನೆ ನಮ್ಮ ಟೈಮ್ಸ್ ಆಫ್ ಕುಡ್ಲ ತುಳು ಚಾನೆಲ್ ದ ಕಡೆಟ್ಲ ಪುಟ್ಟು ಪರ್ಬದ ಮೋಕೆದೆ ಎಡ್ಡೆಪ್ಪುಲು ಅನ್ವಿತ್ ಪೊಕ್ಕ ಅಂಚಿತ್ ತನ್ನ 11ನೇ ವರ್ಷದ ಪುಟ್ಟು ಪರ್ಬನ ಆಚರಣೆ ಮಲ್ತೊಂದಿತ್ತದು ಮುಕ್ಕಲೆಗ್ ಅಮ್ಮ ಚೈತ್ರ ಅಜ್ಜಿ ಸಂಪಾವತಿ ಚಿಕ್ಕಪ್ಪ ಸುಮೇಶ್ ಕ್ಯಾಲಿಕಟ್ ಚಿಕ್ಕಮ್ಮ ಕಾವ್ಯ ಕ್ಯಾಲಿಕಟ್ ಅಂಚನೆ ನನ್ನೊಂಜಿ ಚಿಕ್ಕಪ್ಪ ಪವನ್ ರಾಜ್ ಕುಡ್ಲ ಚಿಕ್ಕಮ್ಮ ರಮ್ಯ ಕುಡ್ಲ ಒಕ್ಕ ಮೆಗ್ಗೆನಕಲ್ ಆಯ್ನ ಆರೀಶ್ ಅಥರ್ವ ಮೆಗ್ದಿ ಐರಾ ರಾಜ್ ಕುಡ್ಲ ಅಂಚನೆ ಕುಟುಂಬಸ್ಥರು ಎಡ್ಡೆಪ್ಪುನು ಬಯಕದಿರು ಅಂಚನೆ ನಮ್ಮ ಟೈಮ್ಸ್ ಆಫ್ ಕುಡ್ಲ ಚಾನೆಲ್ ದ ಕಡೆಟ್ಲ ಪುಟ್ಟು ಪರ್ಬದ ಮೋಕೆದೆ ಎಡ್ಡೆಪ್ಪುಲು ಅಮರು ಬೊಳ್ಳಿಲಾಯ್ನ ನಿಕ್ಕುಲು ದೀಪನ ಪ್ರತಿಯೊಂಜಿ ಪಜ್ಜಲ ಯಶಸ್ಸುದ ಸಾಧಿಯ ಒಡಪಂತಿನ ಎಂಕಲ್ನ ಆಶಯ.